ಇತ್ತೆ ಯಾನ್ ಇತ್ತೆ ಮೂಲ ಇಂಟರ್ವ್ಯೂ ಕೊರ್ಪಿನಾಗ ಎನ್ನ ಎಡ್ಮ ವರ್ಷದ ಮಗೆ ಮೂಲು ಏ ಇಲ್ಲಾಡ ತಿರ್ಗ ಒಂದು ತುಳುದಾದ ನಮ್ಮನ ಒನಸದಾದ ನಮ್ಮನ ಕೋಲದಾದ ಅಂಚ ಪೂರ ಯಾನ್ ಆಯ್ಗ್ಲ ಒಂಚೂರು ಎಕ್ಸ್ಪೋಜರ್ ಕೊರ್ಪಿನಿ ಎಡ್ಡೆ ಪಂದ ಯಾನ್ ಮಲ್ತಜಿ ಆಂಡ ఒక ಆಯ್ಗ ಎಂಚ ಕಲ್ಚರ್ ಉಪ್ಪು ಯಾನ್ ಸತ್ಯ ಪನ್ಪೆ ಅಮೇರಿಕದ ಜೋಕುಲು ಉಂಡತೆ ಪೂರ ಜೋಕುಲು ಫ್ಲೋರಿಡಾಗ ಡಿಸ್ನಿ ಲ್ಯಾಂಡ್ಗೆ ಪೂರ ಪೋದಿತ್ತಾರೆ ಯಾನೆ ಲೈಫ್ ಇಡ್ ಪೋತುಜಿ ಬಿಕಾಸ್ ಎನ್ನ ಪೇರೆಂಟ್ಸ್ ಆಗ ಮೂಲೆ ಕರ ಪೋಂದಿತ್ತಾರೆ ಹಲ್ಲಿಡ್ತೀನಿ ಮೂಲೆ ಕಂಡೋಡು ಎನ್ನ ಒಂದು ಬೇಲ ಜನ ಅಪ್ಪಿ ಅಕ್ಕ ತಾರಾಕನ ಒಟ್ಟಿಗೂ ಯಾನ್ ಅವಲ್ ಕುಲ್ದುದು ಆಗಲ್ ಪೂರ ಕೇಟ್ ಮಲ್ತೊಂದಿತ್ತಾರೆ ಅವಲ ತೂತ ಮೂಲು ಕಿನ್ಯುಪ್ಪನಾಗ ಮೇ ಬಿ ಎಂಕ ಅರ್ಥ ಆಗ್ತಜಿ ಎನ್ನ ಪೇರೆಂಟ್ಸ್ ಆಗಲ್ ದಾಯಿ ಈತ್ ಸ್ಟ್ರಿಕ್ಟ್ ಇತ್ತೇರು ದಾಯಿ ಎಂಕ ಮೂಲಿ ಈ ಇಲ್ಲಾಡು ಲೆಸನ್ ಪೋಂದಿತ್ತಾರೆ ಇತ್ತೆ ಮಸ್ತ್ ಜೋಕುಲು ಅಮೇರಿಕಡ್ ಕುಲ್ದುದು ಅಗಲ್ಗು ತುಳು ಬರ್ಪುಜಿ ಅಗಲ್ಗು ದಾಲ ತೂತು ಜರೇನ್ ಅಗಲ್ನ ಕಲ್ಚರ್ ಪೂರ ಕುಡ್ಲಾದ ಕಲ್ಚರ್ ಮೆಲ್ಲ ಮೆಲ್ಲ ಒಂದು ಐತ ವಿಶೇಷ ಪಾತೆರ ಸ್ಟಾರ್ಟ್ ಮಾಡ್ತಾರೆ ಪಂದ್ರೆ ಇಟ್ಸ್ ಇಂಪಾರ್ಟೆಂಟ್ ನಮ್ಮನ ಜೋಕುಲುಗು ಗೊತ್ತಾವಡು ಅಗಲ್ನ ಹಿರಿಯರ್ದ ಅಗಲ್ನ ಇಲ್ಲ ಓಲು ದುಡ್ಡು ಅವು ಪೂರ ಉಪ್ಪುಂಡು ಲೈಫ್ ಬಟ್ ಕಲ್ಚರ್ ಇಸ್ ಸಮಥಿಂಗ್ ದಟ್ ನಮ್ಮ ಏಪಲ ದಿಯೋಡು ಅವು ಆಕ್ಚುಲಿ ಪ್ರೈಸ್ಲೆಸ್ ತುಂಬದ ಹಿರಿಯರ್ದ ಅಗಲ್ನ ಮೂಲ ಬೆಂದೇರುಂಡು ಐಟ್ ಮೀಪಾವನು ದಾಯ ಪಂದ ಎನ್ನ ಜೋಕುಲು ಏಪಲ ಕೇಳಿ ಮಮ್ಮಿ ಐಟೆ ಮೀಪಾವಡ ಐ ಕ್ಯಾಂಪ್ ಅಂತ ಅಂದು ಮೂಲುಪ್ಪುನಾಗ ಅವು ಐಟೆ ಮೀಪಾವಡು ಹಿರಿಯರ್ದ ಅಗಲ್ನಾಗ ಒಂದು ಅಗೆಲ್ ಪೂರ ಉಪ್ಪುನಾಗ ಎಂಕ ಪೂರ ಮಮ್ಮಿ ಕಲ್ಪಾವ್ದೇರಿ ಎಂಚ ಮಲ್ಪುನು ನಾಗಾಗ ಒಂದು ಕೈ ಮುಗ್ಯಾರ ಪೋಡು ಎನ್ನ ಜೋಕುಲು ಉಪ್ಪುನಾಗ ಕೈ ಮುಗ್ಯಾರ ಪೋಡು. This is Anekere in Karkala. There's lotus flower on this lake. ಎಂಚ ಉಲ್ಲಾರ uncle, which means how are you uncle? So what do you want to say to them? I'm fine. ಎನ್ನ ಪಪ್ಪ ಬೆಲ್ಲೆಪಾಡಿ ನೇಮಿರಾಜ್ ರಾಯ್ ಎನ್ನ ಮಮ್ಮಿ ವಿಶಾಲಿ ರಾಯ್ ನಿಟ್ಟೆ ಗುತ್ತುದಾರ ಸೊ ಎಂಕ್ ಬಾರಿ ಪ್ರೈಡ್ ಉಂಡು ದ್ಯಾಟ್ ಯಾನ್ ರಡ್ ಸೈಡ್ಲ ಗುತ್ತುದೇ ಇಲ್ಲದಾಲ ಸೊ ಅವು ಯಾನ್ 100% ಎನ್ನ ಪೇರೆಂಟ್ಸ್ ಆಗ್ಲು ಕ್ರೆಡಿಟ್ ಕೊರ್ಪೆ ಮೇ ಬಿ ಯಾನ್ ಕಿನ್ಯುಪ್ಪನಾಗ ಎಂಕ ಸಮ ಅರ್ಥ ಆಗ್ತಜಿ ಯಾನ್ ಸತ್ಯ ಪನ್ಪೆ ಅಮೇರಿಕದ ಜೋಕುಲು ಉಂಡತೆ ಪೂರ ಜೋಕುಲು ಫ್ಲೋರಿಡಾಗ ಡಿಸ್ನಿ ಲ್ಯಾಂಡ್ಗೆ ಪೂರ ಪೋದಿತ್ತಾರೆ ಯಾನೆ ಲೈಫ್ ಇಡ್ ಪೋತುಜಿ ಬಿಕಾಸ್ ಎನ್ನ ಪೇರೆಂಟ್ಸ್ ಆಗ ಮೂಲೆ ಕರ ಪೋಂದಿತ್ತಾರೆ ಹಲ್ಲಿಡ್ ಎನ್ನ ಸಮರ್ ಟೈಮ್ ಇಡ್ ಏಪಲ ಮೂಲೆ ಇತ್ತೀನಿ ಮೂಲೆ ಕಂಡೋಡು ಎನ್ನ ಒಂದು ಬೇಲ ಜನ ಅಪ್ಪಿ ಅಕ್ಕ ತಾರಾಕನ ಒಟ್ಟಿಗೂ ಯಾನ್ ಅವಲ್ ಕುಲ್ದುದು ಆಗಲ್ ಪೂರ ಕೇಟ್ ಮಲ್ತೊಂದಿತ್ತಾರೆ ಅವಲ ತೂತ ಮೂಲು ಪೆತ್ತೆತ್ತನು ಯಾನ್ ಪೆತ್ತನ ಒಟ್ಟಿಗೂ ಇತ್ತೆ ಐ ಮೀನ್ ಅಂಚ ಪೂರ ಫಾರ್ಮ್ ಲೈಫ್ ಇಡ್ ಯಾನ್ ಲಿವ್ ಮಲ್ತೆ ಆ್ಯಂಡ್ ಕಿನ್ಯುಪ್ಪನಾಗ ಮೇ ಬಿ ಎಂಕ ಅರ್ಥ ಆಗ್ತಜಿ ಎನ್ನ ಪೇರೆಂಟ್ಸ್ ಆಗಲ್ ದಾಯಿ ಈತ್ ಸ್ಟ್ರಿಕ್ಟ್ ಇತ್ತೇರು ದಾಯಿ ಎಂಕ ಮೂಲಿ ಈ ಇಲ್ಲಾಡು ಲೆಸನ್ ಪೋಂದಿತ್ತೇರು ಕರೆಂಟ್ಲ ಪೋಂದಿತ್ತನು ಬಾರಿ ಡಿಫ್ರೆಂಟ್ ಲೈಫ್ ಅತ್ತೆ ಅಮೇರಿಕದ ಪರ್ ಆಂಡಲ ಎಂಕ್ ಇತ್ತೆ ಯಾನ್ ಮಾ ಆದ್ ಬೊಕ ಎಂಕ್ ಬಾರಿ ಆಡ್ತಾಂಡ ದಾಯ ಮಲ್ತಾರೆ ಪಂದ್ ಈತ್ ನಮ್ಮ ಮಲ್ತ ಜಾಂಡ ಬೊಕ ನಮ್ಮನ ಕಲ್ಚರೇ ನಮ್ಮನ ಜೋಕುಲು ಗೊತ್ತಾಪುಜಿ ಇತ್ತೆ ಮಸ್ತ್ ಜೋಕುಲು ಅಮೇರಿಕಡ್ ಕುಲ್ದುದು ಅಗಲ್ಗು ತುಳು ಬರ್ಪುಜಿ ಅಗಲ್ಗು ದಾಲ ತೂತು ಜರೇನ್ ಅಗಲ್ನ ಕಲ್ಚರ್ ಆ್ಯಂಡ್ ಐ ಥಿಂಕ್ ಅವು ಬಾರಿ ಬೇಜಾದ ಸಂಗತಿ ಆನೆಸ್ಟ್ಲಿ ಲೈಕ್ ಇತ್ತೆ ಎನ್ನ ಇಂಟೆನ್ಷನ್ ಇತ್ತೆ ಎನ್ನ ಇನ್ಸ್ಟಾಗ್ರಾಮರ್ಲ ಯಾನ್ ಒಂಜಿ ಸ್ಟಾರ್ಟ್ ಮಲ್ತೆ ಕಲ್ಚರ್ ಡೋಸ್ ವಿತ್ ಶ್ರೀಮಾ ಐಟ್ ಯಾನ್ ಒಂದು ಪೂರ ಕುಡ್ಲಾದ ಕಲ್ಚರ್ ಮೆಲ್ಲ ಮೆಲ್ಲ ಒಂದು ಐತ ವಿಶೇಷ ಪಾತೆರ ಸ್ಟಾರ್ಟ್ ಮಾಡ್ತಾರೆ ಪಂದ್ರೆ ಇಟ್ಸ್ ಇಂಪಾರ್ಟೆಂಟ್ ದಟ್ ನಮ್ಮನ ಜೋಕುಲುಗು ಗೊತ್ತಾವಡು ಅಗಲ್ನ ಹಿರಿಯರ್ದ ಅಗಲ್ನ ಇಲ್ಲ ಓಲು ಹಿರಿಯರ್ದಾಗಲು ಏರ್ ಪೂದಾರ್ ಫೋಟೋಸ್ ತೋಚ್ಪಾವನು ಬೊಕ ನಮ್ಮನ ಕ್ರಮ ಪೂರ ಕಲ್ಪಾವನು ಅಗಲ್ ಅವು ಕ್ರಮ ಯೂಸ್ ಮಲ್ತದ್ರೆ ಅವು ಬೇತೆ ಸಂಗತಿ ಬರ್ ಆಂಡ ಅಗಲ್ಗು ನಮ್ಮ ಟ್ರೈ ಮಲ್ಪೋಡು ಅಗಲ್ಗು ಒಂಚೂರು ಕಲ್ಚರ್ ಕಲ್ಪಾವ್ರೆ ಅವು ನಮ್ಮನ ಐ ಥಿಂಕ್ ನಮ್ಮನ ಡ್ಯೂಟಿ ಆ್ಯಸ್ ಅ ಮದರ್ ಟು ಕಲ್ಪಾವ್ರೆ ನಮ್ಮ ಎಕ್ಸಾಂಪಲ್ ಇಡು ಕಲ್ಪಾದ ಜರ ಬೊಕ್ಕ ಅವು ಬಾರಿ ಮಲ್ಲ ಲಾಸ್ ಅಗಲ್ಗು ಇತ್ತೆ ಯಾನ್ ಸತ್ಯ ಪನ್ಪೆ ನಿಗುಲು ಇತ್ತೆ ತೂಪೆ ಯಾನ್ ಬಾರಿ ಮಾರಣದ ಪೊಂಜೋ ಯಾನ್ ಬಾರಿ ಮಾಡೋಣ ಆಂಡಲ್ಲ ಈತ್ ಮಾಡೋಣ ಇತ್ತಂದಲ್ಲ ಯಾನ್ ಊರು ಬರ್ಪಿನಾಗ ಯಾನ್ ಜಸ್ಟ್ ಈತ್ ಕಲ್ಚರ್ಡ್ ಯಾನ್ ಇಲ್ಲ ಯಾನ್ ಸಲ್ವಾರ್ ಕಮ್ಮೀಸ್ ಪಾಡ್ವೆ ಯಾನ್ ಮೇಕಪ್ ಜಾಸ್ತಿ ಪಾಡುಜಿ ಇಂಚೆನೆ ಕುಲ್ವೆ ಐ ಮೀನ್ ಮಮ್ಮಿ ನೀ ನೆಡ್ತಾರೆ ಯಾನ್ ಬೆಂಡೆಲ್ಲ ಪಾಡ್ದುಜೀನಿ ಸೊ ಐ ಮೀನ್ ಲೈಕ್ ಎಂಕ್ ಜಸ್ಟ್ ಎಂಕ್ ಕೇರ್ ಇಜ್ಜಿ ಅವು ಪೂರ ಎಡ್ಡ ಅಂಡು ದುಡ್ಡು ಅವು ಪೂರ ಉಪ್ಪುಂಡು ಲೈಫ್ ಬಟ್ ಕಲ್ಚರ್ ಇಸ್ ಸಮಥಿಂಗ್ ದಟ್ ನಮ್ಮ ಏಪಲ ದಿಯೋಡು ಅವು ಆ್ಯಕ್ಚುಲಿ ಪ್ರೈಸ್ಲೆಸ್ ಒಂದು ಪೂರ ಕುಂಟು ಮನಿ ಪೂರ ಐಕ್ ವ್ಯಾಲ್ಯೂ ಉಂಡು ಬಟ್ ಕಲ್ಚರ್ಗೆ ಪ್ರೈಸ್ಲೆಸ್ ಅತ್ತೆ ಅವು ದಾಲ ಏರ್ಲಾಗ ಯು ಕೆನ್ ನಾಟ್ ಗಿವ್ ಎನಿ ಮನಿ ಫಾರ್ ದ್ಯಾಟ್ ಏರ ನಮ್ಮನ ಕಲ್ಚರ್ಗೆ ದುಡ್ಡು ಕೊರ್ರೆ ಆಪುಜಿ ನಮ್ಮ ಇಟ್ಸ್ ಸೋ ಪ್ರೈಸ್ಲೆಸ್ ಆ್ಯಂಡ್ ಐಕ್ ಈ ಸತಿಲ ಯಾನ್ ಇಂಟರ್ವ್ಯೂ ಕೊರ್ಪಿನಾಗ ಎಡ್ಮ ವರ್ಷದ ಬಾಲೆ ಮೂಲೆ ಉಲ್ಲೆ ಐ ತಿರ್ಗೊಂದಿಲ್ಲ ಇಲ್ಲಾಡು
ಮೂಲು ಉಪ್ಪುನಾಗ ಆಯ್ಗ ಒಂದು ನಮ್ಮನ ದುಂಬದ ಹಿರಿಯರ ದಗಲ್ನ ಮೂಲು ಬೆಂದೇರುಂಡು ಐಟ್ ಮೀಪಾವನು ದಾಯ ಪಂದ ಎನ್ನ ಜೋಕುಲು ಏಪಲ ಕೆರೆ ಮಮ್ಮಿ ಐಟೆ ಮೀಪಾವಡ ಐಕ್ಯಾಂ ಪಂತೆ ಅಂದು ಮೂಲುಪ್ಪುನಾಗ ಅವು ಐಟೆ ಮೀಪಾವಡು ಪಂದ ಅವು ಒಂಜಿ ಡಿಫ್ರೆಂಟ್ ಎಕ್ಸ್ಪೀರಿಯನ್ಸ್ ಅತ್ತೆ ನಮಕ್ ಮಾಡರ್ನ್ ಶವರ್ ಏಪಲ ಬಾಂಬೇಡ್ ನಮ್ಮನ ಫ್ಲಾಟ್ ತಿಕ್ಕುನ್ ಮೂಲು ಒಂಜಿ ಬೆಂದೆದ ಒಂಚೂರು ನಮ್ಮ ಅವಲ ಒಂಚೂರು ಮೆಮ್ರೀಸ್ ಉಪ್ಪುಂಡತೆ ಅಗಲಗು ಬೊಕ್ಕ ಯುನೋ ನಮ್ಮನ ಊರುದ ಫುಡ್ ತಿನ್ನೋಡು ಆರ್ ನನ್ನ ಮನದಾನಿ ಕೋಲ ಆಪುಂಡು ಅಂಚ ಎಂಕ್ ಬಾರಿ ಖುಷಿ ಆಪುಂಡು ಎನ್ನ ಜೋಕುಲುಗು ಕೋಲಲ ತೂವರೆ ಅಂಚ ಪೂರ ಯಾನ್ ಕಿನ್ಯುಪ್ಪು ನಗ್ಲ ಯಾನ್ಲ ಪೂರ ಕೋಲ ತೂತ ಬೊಕ್ಕ ಯುನೋ ಹಿರಿಯರ್ ದಗಲ್ನಾಗ ಒಂದು ಅಗೆಲ್ ಪೂರ ಉಪ್ಪುನಾಗ ಎಂಕ್ ಪೂರ ಮಮ್ಮಿ ಕಲ್ಪಾವ್ದೇರಿ ಎಂಚ ಮಲ್ಪುನು ಬೊಕ್ಕ ಯುನೋ ಕ್ರಮ ಪೂರ ಇತ್ತಂಡತ್ತೆ ಸುಮಾರು ನಾಗಾಗ ಒಂದು ಕೈ ಮುಗ್ಯಾರ ಪೋಡು ಎನ್ನ ಜೋಕುಲು ಉಪ್ಪುನಾಗ ಕೈ ಮುಗ್ಯಾರ ಪೋಡು ಎನ್ನ ಇನ್ಸ್ಟಾಗ್ರಾಮ್ ಅಟ್ಲ ಪಾಡ್ದೆ ಅವನೇ ವಿಡಿಯೋಗು ಏತ್ ಜನಕ್ಕೆ ಬಾರಿ ಖುಷಿ ಅಂಡ ತೂವರೆ ಪಂದ್ ಯಾನ್ ಜಸ್ಟ್ ತೋಚ್ ಪಾವನುಂದು ಪೂರ ದಾಯೆ ಪಂದ್ ಮೇ ಬಿ ಯಾನ್ ಒಂಚೂರು ಬೇತೆ ಜನಕ್ಕೆ ಬೇತೆ ಅಪ್ಪೆನಾಗ್ಲಿಗೂ ಒಂಚೂರು ಇನ್ಸ್ಪೈರ್ ಮಲ್ಪ ಅದ ನಿಗ್ಗಲ್ನ ಜೋಕ್ಲುಗ್ಲ ಒಂಚೂರು ಉಂದುಲ ಕಲ್ಪಾವ್ಲೆ ಇಟ್ಸ್ ನಾಟ್ ಇಂಪಾರ್ಟೆಂಟ್ ದಟ್ ನಮ್ಮ ಆಲ್ವೇಸ್ ದುಡ್ಡು ಬೇತೆ ಊರಿಗೂ ಪೋಪಿನಿ ಅವ್ರು ಬೇತೆ ಕಡೆಟ್ ಇಂಡಿಯಾಡ್ ಪೋಪಿನಿ ನಮ್ಮನ ಹಲ್ಲಿಗ್ಲ ಲೆಸನ್ ಬರಡು ನಮ್ಮನ ಜೋಕುಲು ಸೊ ಐ ಡೋಂಟ್ ವಾಂಟ್ ಟು ಸೌಂಡ್ ಲೈಕ್ ಯಾನ್ ಮಸ್ತ್ ಯುನೋ ದಾದೆ ಮಸ್ತ್ ಪಾತೇನು ಬಟ್ ಉಂದು ಯಾನ ಇತ್ತೆ ಅಪ್ಪೆ ಆದ್ಬೇಕು ಎಂಕ ಅರ್ಥಾಪುಂಡು ಉಂದು ಬಾರಿ ಇಂಪಾರ್ಟೆಂಟ್ ಎಂಕ ಅಟ್ಯಾಚ್ಮೆಂಟ್ ಉಂಡು ಪಂದು ಐ ವುಡ್ ಸೇ ಕಿನ್ಯಡ್ ಇಂಚಿ ಅಟ್ಯಾಚ್ಮೆಂಟ್ ಉಂಡು ಆ್ಯಂಡ್ ಯಾನ್ ಬಿಲೀವ್ ಮಲ್ಪ ಅವನೇ ಅಟ್ಯಾಚ್ಮೆಂಟ್ ಎನ್ನ ಮಮ್ಮಿ ನಗುಲು ಎಂಕ ಕಲ್ಪಾದೀನಿ ಪಂದು ಅಗುಲು ಕಿನ್ಯಡ್ ಇಂಚಿ ಮೂಲು ಕುಲಾವ್ದೆ ಇರತ್ತೆ ಜಾಸ್ತಿ ಟೈಮ್ ಇಡು ಇತ್ತೆ ಯಾನ್ ಇತ್ತೆ ಮೂಲು ಇಂಟರ್ವ್ಯೂ ಕೊರ್ಪಿನಾಗ ಎನ್ನ 2 ವರ್ಷದ ಮಗೆ ಮೂಲು ಇಯೇ ಇಲ್ಲಾಡ ತಿರ್ಗ ಒಂದುಲ್ಲೆ ಪಂದ ನನ್ನ ಆಯ್ಗ ಅವನೇ ಬುದ್ಧಿ ಯಾನ ಇತ್ತೆ ಆಯ್ಗಲ ರಜೆ ತಿಕ್ಕುನಾಗ ಯಾನ ಆಯ್ಗ ಬೇತೆ ಓಲೋಲ ಲೆಸನ್ ಪೋಂಡ ಎಂಕ್ ಉಂಡು ಎಂಕ್ ಫೈನಾನ್ಸಸ್ ಉಂಡು ಎಂಕ್ ಪೂರ ಉಂಡು ಅತ್ತೆ ಲೆಸನ್ ಪೋರೆ ಆಂಡಲ ಯಾನ್ ಏಪಲ್ ಎನ್ನು ಮೂಲ ಒಂಚೂರು ಟೈಮ್ ಕುಲ್ಲಾವಡು ಪಂದ ಆಯ್ಗ್ಲ ಗೊತ್ತಾವಡತ್ತೆ ಆಯ್ನ ಕಲ್ಚರ್ ತುಳುದಾದ ನಮ್ಮನ ಒನಸದಾದ ನಮ್ಮನ ಕೋಲದಾದ ಅಂಚ ಪೂರ ಯಾನ್ ಆಯ್ಗ್ಲ ಒಂಚೂರು ಎಕ್ಸ್ಪೋಜರ್ ಕೊರ್ಪಿನಿ ಎಡ್ಡೆ ಪಂದ ಯಾನ ಮಲ್ತಜಿ ಆಂಡ ఒక ಆಯ್ಗ ಎಂಚ ಕಲ್ಚರ್ ಉಪ್ಪುನು ಅಂಚ ಇತ್ತ ಎಂಕ್ ಇತ್ತ 42 ವರ್ಷ ಆಂಡ ಆ್ಯಂಡ್ ಎನ್ನ ನೆಕ್ಸ್ಟ್ ಗೋಲ್ ನೆಕ್ಸ್ಟ್ ಅಚೀವ್ಮೆಂಟ್ ದಾದ ಅವಡುಂಡು ಪಂದು ನನಲ ಯಾನ್ ಇಂಟರ್ನ್ಯಾಷನಲ್ ಪ್ಲಾಟ್ಫಾರ್ಮ್ ಪೋದು ಯಾನ್ ಇನ್ಸ್ಟಾಗ್ರಾಮ್ ಬ್ಲಾಗರ್ ಇನ್ಫ್ಲುಯೆನ್ಸರ್ ಪನ್ಪೆರ ಆ್ಯಕ್ಚುಲಿ ಎನ್ನ ಇನ್ಫ್ಲುಯೆನ್ಸರ್ ಅತ್ತ ಯಾನ್ ಮೋಟಿವೇಟರ್ ಸೊ ನನ್ನ ಯಾನ್ ನೆಕ್ಸ್ಟ್ ಅಚೀವ್ಮೆಂಟ್ ಇಸ್ ಮೋಟಿವೇಟ್ ಮಲ್ಪೆರ ಆ್ಯಂಡ್ ಆಲ್ಸೋ ಒಂಜಿ ಬುಕ್ ರೈಟ್ ಮಲ್ಪೆರ ಆ್ಯಂಡ್ ಇಂಟರ್ನ್ಯಾಷನಲ್ ಪ್ಲಾಟ್ಫಾರ್ಮಡು ನಮ್ಮ ಇಂಡಿಯಾದಾಗಲು ನಮ್ಮ ಕುಡ್ಲದಾಗಲು ರೆಪ್ರೆಸೆಂಟ್ ಮಲ್ಪೆರ ಸೊ ದ್ಯಾಟ್ಸ್ ಇಟ್ ಯಾನು ಪೂರ ಕಡೆ ಪೋಪಿನಾಗ ಅವೇ ಸೊ ದ್ಯಾಟ್ಸ್ ವೈ ಎನ್ನ ಇನ್ಸ್ಟಾಗ್ರಾಮ್ ಅಕೌಂಟಡ್ ಯಾನ್ ಬ್ಯೂಟಿ ಆ್ಯಂಡ್ ಫ್ಯಾಷನ್ ಮಸ್ತ್ ಕವರ್ ಮಲ್ಪ ಇತ್ತ ಯಾನ್ ಲ್ಯಾಕ್ಮೆ ಫ್ಯಾಷನ್ ವೀಕ್ ಮಲ್ತದ ಬೈದೀನಿ ಮೂಲು ಬಟ್ ದಿಸ್ ಇಸ್ ಒಂದು ಈಕ್ವಲಿ ಇಂಪಾರ್ಟೆಂಟ್ ಆ್ಯಸ್ ಮಚ್ ಆಸ್ ಎನ್ನ ಬ್ಯೂಟಿ ಆ್ಯಂಡ್ ಫ್ಯಾಷನ್ ಎನ್ನ ಕಲ್ಚರ್ಲ ಈಕ್ವಲಿ ಇಂಪಾರ್ಟೆಂಟ್ ಪೂರ ಜನಕ್ಕೆ ತೋಚ್ಪಾವ್ರೆ ಪಂದ್ ಇಟ್ ಈಸ್ ಎನ್ನ ಮೆಸೇಜ್ ಆದ ಗೊತ್ತನೆ ಇಟ್ ಈಸ್ ಕೂಲ್ ಟು ಆಲ್ಸೋ ಬಿ ಕಲ್ಚರ್ಡ್ ಇಟ್ ಈಸ್ ನಾಟ್ ದಟ್ ನಮ್ಮ ಕೂಲ್ ಅವರೇ ನಮ್ಮನ ಕಲ್ಚರ್ ಬುಡ್ದು ನಮ್ಮ ಜಸ್ಟ್ ವೆಸ್ಟರ್ನ್ದು ಪೂರ ಮಲ್ಪಾಡು ಅವು ತಪ್ಪು ಪಂದು ವೆಸ್ಟರ್ನ್ದಾಗ ನಮ್ಮನ ಊರಿಡ್ ಬರ್ತದೆ ನಮಕ್ ಈತ್ ರೆಸ್ಪೆಕ್ಟ್ ಈತ್ ಆ ಉಂಡು ಈತ್ ಯುನೋ ಪುಗಾರ್ ವೇರ್ ಬಟ್ ನಮ್ಮನೆ ಇತ್ತೆ ಒಂಚೂರು ಅವು ಯುನೋ ದೂರ ದೀಪ and yenna Instagram account is also about must western the influence, western the beauty, western the fashion, but andalayan India dala must ait patarula and culture la must yan panandula pandiyana yenna manasundu international platform du namana uru da pura represent malpara.